ನಮ್ಮ TV Facebook page ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ bell icon click ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ರೋಹನ್ ಕಾರ್ಪೊರೇಷನ್ ಪ್ರೆಸೆಂಟ್ಸ್ ಬಲಿತಲಿ ಪಾಲೆ ಎಸ್ ಎಲ್ ಎಡ್ಮಾನಿಕ್ಲೆ ಮಾತ್ರೆಗ್ಲ ಕಲಾವಿದರಿಗೂ ಕಲಾಭಿಮಾನಿಲೆ ಕಂಚನ ವೀಕ್ಷಕ ಬಂಧುಲೆಗ್ ಸ್ವಾಗತ ಸುಸ್ವಾಗತ. ಇತ್ತನಿಕ್ಲೆ ಮಂಚಿ ನಿಲ್ಕೆ ತೆಲಿಪರ ಬರ್ಪುನಂಚಿನ ತಂಡ. ಯಾನ್ ಪನ್ಪಿನ್ ದಾದ ಪಂಡ? ಯಾನೊಂಜಿ ನಲ್ಪ ಕೊರ್ರೆಂಡು. ಮೂಜಿ ಕಾಸ್ತಾಯ ಯಾನಿತ್ತಾರ ಅರ್ಜುನ್ರು ಕಲ್ಪದಿನ ಒಂಚೂರು ಟ್ರೈ ಮಲ್ತದ್ದು ಇಂಪ್ರೆಸ್ ಮಲ್ಪಡೊಂದುಲ್ಲೆ. ಕಾಸು ಎಲ್ಲ ಕೊರು, ಬೊಕ್ಕ ಕೊರು, ಎದಲ ಕೊರು, ಇತ್ತೇನೆ ಕಾಸು ಕೊರಡ ನಿಕ್. ಅವು ಆಪುಜಿ, ಇತ್ತೆ ರೆಡಿ ಇಂಡಿ ಮೂಲು ಈತಿನ ಕಾಸು ರೆಡಿ. ರೆಡಿ ಇತ್ತಿನ ಕಾಂಡೆ ಕೊರು ಮಾರ. ಮರಲ ಮರಲ ಎಲ್ಲ ಆಪುಜಿ ನಮನ ಗೂರ್ಮೆ ಸುರಕ್ಷಣೆ ಯಾಪಲ ಭಾಷೆ ನೋಡು ದಾದ ಬನೊಂತೀರು. ಏನ? ಇಂದಿನ ದಿನ ಸುದಿನ ನಾಳೆಗೆ ಬಾರಿ ಕಠಿಣ ಬನೊಂತೀರು. ಅಂಚ ಎಲ್ಲಿ ಬರ್ಚಿ ಇತ್ತೆ ಗೆತೊನ್ಲಿ ಇತ್ತೆ ಗೆತೊನ್ಲಿ ಹಿಂದೆ ಹಿಂದೆ. ಇತ್ತಾನಕ್ಕೆ ತೊನ್ನ ಮೂಡಿಜ್ಜಿ ಎನ್ನ ಮೂಡಿಯೇ ಬೇತೆಂಡು ಕಾಸು ಕೈ ಕೊರ್ರಾಪುಜಿ. ಯಾನ್ ಲವ್ ಫೀಲಿಂಗ್ ಉಡಲೆ ಅಂಚಿ ಬಾಯ್ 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 ಅಂಚಿ ಹೈ ಬರ್ಚುವನದ. ಬೊಕ್ಕ. ಬೊಕ್ಕ ಡೌಟ್ ಇತ್ತೆ ಉಂಡು. ಮೂಜಿ ಕಾಸ್ತ ಎನ್ನಕ್ಯಾನ್ ಬಂತು ಜನ ಇತ್ತೆ ಉಂಡುಡ ಉಲಾಯ್ ದೀಲ ಎಲ್ಲ ഞാൻ ಬರ್ಪೆ ಕಾಂಡೆ ಕೊರು ಇತ್ತಿನದೆ ಸೈಯೊಂದುಲ್ಲ. ಅದು ರೆಡಿ ಇಂಡಿ ಗೆತೊಲ್ಲೆ ಮಾರ, ಕಾಸು ಹೆಂಗ್ ಗೊತ್ತು ಇತ್ತೆ ರೆಡಿ ಇಂಡು ಬತ್ತೊಲ್ಲೆ ಮಾರ. ಡೇ ಮಾರ್ರೆ, ಆಜಿ ತಿಂಗೋಲುಡ್ದಿಂಚಿ ಓಲೋಲ್ ನಲ್ಪ ಒಂದಿತ್ತ ಅದಗ ನಿಂಡ ರೆಡಿ ಇಚ್ಚಿ. ಇತ್ತೆ ಯಾನು ಎನ್ನ ಫ್ಯಾಮಿಲಿ ಸೆಟ್ ಮಲ್ಪರ ಫೋನ್ಲಿ ಇತ್ತೆ ರೆಡಿ ಮೇನಿಕ್. ನಿದ್ರೆ ಮಾರ ಪೂಜಿ ಗೆತೊಲ್ಲೆ ಕಾಸು. ಒಂದೊಂಜಿ ಕೇನೋಡು ಮಾರ ನಿಗುಲು ಕರಿನ ಆಜಿ ತಿಂಗೋಲುಡ್ದಿಂಚಿ ಎಂಕ್ ಕಾಸು ಕೊರಂದೆ ನಿಕ್ ನಿದ್ರೆ ಹೋಯ್ತು. ಇತ್ತೆ ಒಂಜಿ ಅಂದಾದನೊಂಜಿ ಮಲ್ಪರ ಬಿದ್ದಾಡ್ದು ಇತ್ತೆ ನಿಕ್ ನಿದ್ರೆ ಆರ್ಪು ಜತ ವಯ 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 ಬರ್ಚಿ ವಯ. ಯಾನ್ ದಾದ ಬನ್ಪಿನ್ ಪಂಡ? 25 ಉಂಡು ಗೆತೊಂಬಡ ಗೆತೊಲ್ಲೆ. ಮೂಜಿ ಕಾಸ ನಿಕ್ ಎಂಚ ಪನ್ನೊಡು ಬೇ ಎಂಕ್ ಕಾಸುದ ಅಗತ್ಯ ಇಜ್ಜಿ. ಇರ್ they ಬೆಚ್ಚಾಪುನ್ ಮಾರ, ಇಂಚ they ಬೆಚ್ಚಾಪುನ್ ನಿನಗೆ ಇರ್. ಬೆಚ್ಚಾಪುನ ಎಂಚ ಬನ್ನಗ ಇತ್ತೆ ಬೆಚ್ಚ ಒಂಜಿ ತೊಂದುರುಡು ಇಡ್ಲಿ ಬೇಯೊಂದು ಉಪ್ಪುನು ವರಾನೆ ಪೋದೈತ ಬಾಯ ತೊಂದುರುದ ಬಾಯಿಗೆ ಪೋನಾ ಗೆತ್ತ ನೀನು ಆಪುಂಡು. ಆಯ್ತ ಸೆಕೆ ಮೋನೆಗೆ ಹಾಕುಂಡು. ಇತ್ತೆ ಲೌತ ತೊಂದುರುಡು ಒಂಜಿ ಇಡ್ಲಿ ಬೇಯೊಂದುಂಡು. ಇತ್ತೆನೆ ಮಿನಿ ತೊಂದುರುದ ಬಾಯಿ ದೆತ್ತಡ ನಿಕ್ ಸೆಕೆ ದರ್ತ ಸೈಪೈ. ಯಾನೊಂಜಿ ಅರ್ಜುನ್ ಪಂದ್ ಕೊಡ್ತೀನಿ, ಏನೊಂಜಿ ದಾದನ ಪಂದೇನ ಲೈಫ್ ಸೆಟ್ ಮಲ್ಪರ ಫೋಂದುಲ್ಲೆ ಆಣ್ ಮಾರ. ಈ ಎಂಡ ಕಾಸು ಗೆತ್ತೊಂದಿನ ಇಜ್ಜಿ ಆಂಡತ, ಈ ಎಂಡ ಕಾಸು ಗೆತ್ತೊಂದಿನ ಇಜ್ಜಿ ಆಂಡ್ ಗುಂಡು ಪೋಯ ಪೋ ಹೋ ಪೋಯ. ಆಂಡಲ ಇರ್ನೊಂಜಿ ಮನಸ್ಸುಡು ಸೈಡ್ ಪನೊಂದುಂಡು ಕಾಸೊಂಜಿ ಯಾನಿರೆ ಕೊರ್ರೆಣ್ಣುಂದು ಕೂಡ. ನೀ ಕೇಸಲ ಬನ್ನಡುಂಬೆ ನಿನ್ನ ಮನಸ್ಸದ ಮೂಲೆಗೆ ಪಿನೈಲ್ ಬಾರ್ದ ದೆಕ್. ಈ ಅಂಕ ಕಾಸು ಕೊರ್ರಜ್ಜಿ, ಯಾನೆ ನಿಕ್ 25,000 ಕೊರ್ರಂಡು. ಈ ಅಂಕ ಕೊರ್ರಜ್ಜಿ, ಯಾನ್ ಕೊರ್ರಂಡು ನಿಕ್, ಯಾನೆ ಕೊರ್ರಂಡು, ಯಾನೆ ಸಾಲುಡುಲ್ಲ ನಿನ್ನ. ಯಾನ್ ಕೊರ್ಪೆ ಎಲ್ಲ ಎಲ್ಲ ನೀ ಕೊರ್ಪೆ ಅನ್ನ ಯಾನ್ ಕೊರ್ಪೆ ಮಾರ ಪೋ ಪೋಯ್. ಬಕ್ಕ. ಪನ್ಲೆ. ಇತ್ತೆ ಪನೋಡಿಗಿದೆ. ಈರ್ ಪನ್ಲೆ. ಯಾನಿಡ ದಾದ ಪನ್ಪಿನ್ ಪನ್ನ. ತುಲೆ ಇರ್ನ ದಾಲ ಪ್ರಾಬ್ಲಮ್ ಇತ್ತಿನಲ್ಲ, ಈರ್ ಅಲ್ಪ ಉಲಾಯ್ ಪೋದವೆನ್ ಸಾಲ್ವ್ ಮಲ್ತ್ ಬಲೆ. ಎಂಕೊಂಜಿ ಟೀಮ್ ಲೆಪ್ಪರ್ ಉಂಟು, ಪೋಲೆವರ? ಅತ್ತಿ ಅತ್ತಿ. ಪೋಲೆವರ? ಆಯ್ ಕಾಸು ಕೊರ್ಪೆನ್ನೆ ಲಜ್ಜಿ ಇಂಚಿಡು ಒಂದು ಲಜ್ಜಿ ಜಂಜಿ ಲಜ್ಜಿ ಜಂಜಿ ಬಣ್ಣ ಕೈ ಲಜ್ಜ ನಮ್ಮ ಏ ಫ್ರೀ ಇಲ್ಲ ಮಾರ ಕಾಸು ಕೊರಿ ಬತ್ತೆ ಬತ್ತೆ ಏ, ನಮ್ಮ ಏ, ಬಲ್. ಇತ್ತೆ ಒಂಜಿ ಬ್ಯೂಟಿ ಪಾರ್ಲರ್ದ ಒಂಜಿ ಕಾನ್ಸೆಪ್ಟ್ ನೆತ್ತ ಬಗ್ಗೆ ಆಸ್ಯನ್ ಎಂಚ ಮಲ್ಪೊಲಿ ಪಂದ್ ನಿಕಲ ಎದುರು ತೋಚ್ಪೋರೆ ಬರೊಂದುಲ್ಲೇರು ಕಲಾಶ್ರೀ ಕುಡ್ಲ. ಉಂತದರ ಕಾಲೆ ಡ್ಯಾಡಿ ತು ಬಿಸೆ ಬರಿ ಕರ್ತೆ ತೂ ನಿತೆ ಬೋಸು ಹಂಗದು ಉಲಾಯ್ ಉಲಾಯ್ನಕ ಊರ ಗೊತ್ತು ನಾಗ ಉಲ ಉಲ ಉಲಾಯ್ನಕ ಊರ ಉಲಾಯ್ತ. ಆಮೇಲೆ ಡ್ಯಾಡಿ ಹೆಂಗಿ? ಡ್ಯಾಡಿ ನಗ ಅವತ್ತ ಮಮ್ಮಿ. ಡ್ಯಾಡಿ ಗರ್ರಂತ ಬೊಕ ಯಾನ್ ನಿಕ್ಕೊಂತ ಬೆರಂತ ನಾ ಮಣಿ ಪಂದೆ ಕುಲ್ಲೋಡು ಗೊತ್ತನದ ಅವಂತ ಅವಂತ ಅವ್ ಅವಂತ ಯಾರು? ಯಾರು? ಲಿಲ್ಲಿ ಬಾಯ್. ಹಾ ಹಾ ಹಾ, ಮಗರೆ ಮಗರೆ ಅವು. ಈ ಮುಚ್ಚಿ ಬಾಯ್ ಒಟ್ರಾಸಿ ಬಾ ತೆರಬಲ್ಲಿ. ಹೌದು. ಗೊತ್ತನದ? ಹಾ. ಬೊರೆಸು. ಬರಸು ಬರಸು. ಬೊರೆಸು. ಬರಸು. ಎಂಚ ಈ ಏಸಬಾರ್ದು ಬೊರೆಸುವ ಮಾನ್ಪಂದ ಕುಲ್ಲೋಡು. ಹಾ. ಯಾನು ಪೊಪ್ಪಂದ ಇಡೀ ಊರು ಗೊತ್ತುನು. ಅಂದು. ಇನಿ ಪೊಪ್ಪತ್ಯಾನ್. ಬೊಕ ಯಾನ್ ಅಮ್ಮ ಇನಿ ಡೈ. ದಾಯ್ಗ್? ನಿಕ್ಕ ಅಮ್ಮ ಇಜ್ಜತ? ಅಂದ್. ಅಂಚೆ ಎಲ್ಲ ನಿನ್ನ ರೋಸು. ರೋಸು. ಅಂಚ ಬ್ಯೂಟಿ ಪಾರ್ಲರ್ಗೆ ಆಂಜನಕ್ಲೆ ಬೊಗ್ಗೆರುಂಡ? ಇಜ್ಜಿ. ಇಜ್ಜಿ. ಆಹಾ. ಅಂಚೆ ಯಾನ್ ನಿನ್ನ ಪೊಪ್ಪ ಅಮ್ಮ ಅದು ಬೈದಿನಿ. ಹಾ. ಎಲ್ಲ ಬ್ಯೂಟಿ ಪಾರ್ಲರ್ದ ಪೊಂಜೋ ನಿನ್ನ ಮೇಕಪ್ ಪೂರ ಲಗಡ್ದತ್ತದು ಏನೋ ಮಗಲ್ ಎಡ್ಡೆ ಜಾಲ್ ಬಂಡೆ ಎಂಕ ಪನ್ಪುಣೆ ಅವಳು ಅರ್ನ ಮಗಳಿಗೆ ದಾಳ ಪೊರ್ಲಾದಿಗೆ ಐಕ್ಯಾನ್ ಟೆಸ್ಟ್ಗೆ ಬೈದಿನಿ. ಡ್ಯಾಡಿ ತಮ್ಮುಲು ಗಡ್ಡ ಮಾತು ಉಂಡತಿ ಗಡ್ಡ. ಗಡ್ಡ ಯಾನ್ ಮ್ಯಾನೇಜ್ ಮಲ್ಪೆ, ಯಾನ್ ಅಮ್ಮೆ ಈ ಅಮ್ಮೆ ಅತ್ತು. ಕಾಲೆತ್ತು ಬೋಸು. ಹಾ? ಹಾ? ಕಾಲೆತ್ತು ಬೋಸು. ಹೋದ್ ಮೂಸು ಮಾರ್ಲೆಲ್ಲಕ. ಉಲಾಯ್ತಾ? ಹಾ? ಉಲಾಯ್ತಾ ಕಾಲೆತ್ತು ಉಲಾಯ್ತಾ. ಅಂದಂದು ಎಕಡೆ ಬೈದ ಕಾಣಂಚ ಉಲ ಇತ್ತ ಐತ ನಂಬರ್ ನಂಬರ್ ಲೆತ್ತೀರ ಅಂಚ ಬಿದೆ ಬತ್ತ ಬ್ಯೂಟಿ ಪಾರ್ಲರ್ the ಪುಣ್ಯ ಲೆಪ್. ಅಲ್ಲೆಪ್ಪ. ಮೇಡಮು. ಮ್ಯಾಮು. ಓ ಮೇಡಮು. ಮ್ಯಾಮು. ಬಾ. Hello madam. ಆ? ನಮಸ್ತೆ. ಆ, ನಮಸ್ತೆ ನಮಸ್ತೆ. ಬ್ಯೂಟಿ ಪಾರ್ಲರ್ದ ಬ್ಯೂಟಿ ಪಾರ್ಲರ್ದ ಪುಂಜ ಇದ್ದೀರಾ? ಎಂಚ? ಬ್ಯೂಟಿ ಪಾರ್ಲರ್ದ ಪುಂಜ ಇದ್ದೀರಿ? ಬ್ಯೂಟಿ ಪಾರ್ಲರ್ ಪುಂಜು ಒಂಜಿ ಕಮ್ಮಿ ಲಗು ಆ ಪಂಡ ಇನ್ಯಾ ಜಲ್ಲಂಜಿ ಬರ್ಕ. ಓಯ್. ಆ? ಮಗ ಯಾಲೇರಿ ಸೌಂದರ್ಯ ರಾಣಿ beauty parlour the owner ಯಾಲೆತ್ತ ಅವು ಸೌಂದರ್ಯ ರಾಣಿ. ಈರೆ. ಆ ಮಗ. ಅಬ್ಬಾ ಎಂಚಿನಯ ಗೆಂಡಗು ಪೆಲ್ತರಿ ಪುರ್ಲೆಗ ಆತನು ಮಾರೆ ಸರಿ ತುಲಗೆ. ದಾದಿ? ಇನ್ನು ಬ್ಯೂಟಿ ಪಾರ್ಲರ್ದ ಓನರ್ಗೆ. ಅಂದೆ. ಅದು ಶಿಲ್ಪಿಯೇ ಇಂಚೊಂಡು ಒಂದು ಮಲ್ದಿನ ಮೂರ್ತಿ ಮಾತ ಎಂಚ. ಒಂದು ಮಮ್ಮಿ. ಆ? ಎಂಕ್ ಪೋಟಿಗೆ ಆಪುಂಡು. ನಿಕ್ಕ ಪೋಟಿ ನಿಜ್ಜಿದೆ. ಹೌದಾಗಿ? ನಿನ್ನ ಪುಟ್ಟು ನನಗೆ ಮೂರ್ತಿ ಸಮಜ್ಜಾನ್. ಅವು ಎಂಚ? ಮೇಡಮ್ ನಮಸ್ತೆ. ದಾದ ಮಲ್ಪರು. ಆ. ಕಾಡಿ ಇಡ್ಚಿ 50 ಜನ ಬತ್ತು ಪೋಯ್. ಓ ರಾಮ ದೇವರ ಪೊಂಜೋ ತೂಬುಲೆ ಕತ್ತಿಯ ಪೊಂಜೋ ಮೋನೆ ಗಲೇಜಾನಲ್ಲ 50 ಜನ ಬತ್ತು ಪೋಯರಿಗೆ ಮೇಕಪ್ಗ. ಮೇಕಪ್ ಕರ್ಮ ಮೇಕಪ್ 3 ಜನ ಬೈತೀನಿ ಮೇಕಪ್ ಸರಿಯಾದ ಲೇಕ್ ನೆರ್ರ 50 ಜನ ಬೈತೀನಿ. ಇಂಚು ಬಲ್ಲಿ ಇಂಚು ಬಲ್ಲಿ ಅಂಚು ಬಾರವಲ್ಲಿ ದಾಲ ಪಂಡರೆ. ಆ? ದಾಲ ಪಂಡರೆ. ಇದ ಬಯ್ಯ ದಾಲ ಬಂತು ದಾದ ಅನ್ಪರು ಇದು ಕೂಡ ಬಯ್ಯಗ 50 ಜನ ಬರ್ರಾಗತ್ತ. ಓ ರಾಮ ದೇವರ ಈ ಪೊಂಜೋ ತೂಪುಲೆ ಕತ್ತೆ ಉಸಾರುಂಡಿಯಾ ಕೂಡ ಬಯ್ಯ 50 ಜನ. ಆ. ಎಂಚಿನ ಕಾಸು ಮಲ್ತರಿ ಇದು? ಕಾಸು. ಹಾ. ಕಾಸು ಕರ್ಮ ಅಗಲ ನೆರಡೆ ಎರೆ ಬೋಡು. ఒక ಅಂಜ ಮೇಡಮ್. ಆ. ఒక ಇತ್ತೆ ಬ್ಯೂಟಿ ಪಾರ್ಲರ್ ಬೋತಾರೆ ಮಾರ ಇತ್ತೆ ಅಲ್ಲ ಇರ ಅಮ್ಮ. ಅಮ್ಮ ಅಲ್ಲ ಅಮ್ಮ. ಅಮ್ಮ. ಅಮ್ಮ ನಾನು ಡೌಟಾ? ದಾದೆ. ಹಾ. ಒಂಜಿ ಇದು ಅಲ್ಲ ಅಮ್ಮ ಅಂದ್ ಮಲ್ಪರಿ. ಅಂದ್. ಇರ ಪೊಪ್ಪಲೆಕ್ಕ ಗಡ್ಡದಿ ಒಂದು ಆ, ನು ಗಡ್ಡ ದೀತಿನ. ಮಗ. ನು ಬೈದಿನಿ ಎಂಚ ಬೈದಿನಿ? ಆ. ಮೊಣಂಜಿ ಬ್ಯೂಟಿ ಪಾರ್ಲರ್ ಪೋದಿತ್ತಾನ. ಆ, ಆ, ಆ. ಬರಿತ. ಆ, ಆ. ಅಲ್ದ ಪಂಡೆ ಒಂಜಿ ಮದ್ಮೆ ಉಂಡು ಬ್ಯೂಟಿಷಿಯನ್ ಮಲ್ಪುಂದು. ಆ. ಅಂಚ ಪೋದು ಬಣ್ಣಗ ಅಲ್ದ ಅದನ್ನ ಕ್ರೀಮ್ ಪಾರ್ದಲ್. ಆ. ಒಂಜಿ ವಾರ ಅದು ತೂಪೆ 15 ಬಿತ್ತ ಬೈದ್ಲೆಕ್ಕ ಬೈದನ್ ಮಾರೆ. ಊ ರಾಮ. ಹಾ ಅಳ್ಳ ಕೇಂದ್ರ ದಾನದೆ ದಾನೆ ಗಡ್ಡರು ಬೈದಿನಿಂದ ಐಕಾಲ್ ಪನ್ಪುಂಡು ಅವು ಎಕ್ಸ್ಪೈರಿ ಡೇಟ್ ಆತ ಒಂಜಿ ಕ್ರೀಮ್ ಪಾರ್ದಲ್. ಇತ್ತೆ ಈರು ಬ್ಯೂಟಿ ಪಾರ್ಲರ್ ಅಲ್ಲ ಪಿಂಕಿ ರಾಣಿ ಲೇಕ್ ಪೋತುನ? ಅಂದ್. ಪಿಂಕಿ ರಾಣಿ ಲೇಕ್ ಪೋತುನ? ಆ. ಅಲ್ಲ ಕೆಲವು ಎಕ್ಸ್ಪೈರಿ ಡೇಟ್ ಆತ್ನೇ ಇಪ್ಪುನು. ಮಗ ಇರ್ನ. ಆ? ಇರ್ನ. ಎನ್ನ ಪೂರ ಎಕ್ಸ್ಪೈರಿ ಡೇಟ್ ಆತ್ನೇ. ಏ ಏ ದಾದೆ ದಾದೆ. ಅತ್ತು ದಕ್ಕದೆ ಅಂದ್. ದಕ್ಕೋಡು ದಕ್ಕೋಡು. ದಕ್ಕ, ದಕ್ಕ. ದಾಪಣ್ಣಗ ಮೂಲ ಅಪ್ಪೆ ಗಡ್ಡ ಬೈದನ್. ಆ. ಎಲ್ಲ ಮಗಳೆಗಳ ಗಡ್ಡ ಬರಲ್ಲ ఒక ಏಡುಂದು ಪೂರ ತಪ್ಪು ಆಡುಂದು ಪೋಪೆ ಇಂದು ಇರು ಪುದರ್ ಏರ್ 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 ದೀಪಿನಿ. ಒಂದು ಯಾಲ್ಲಿ ಅತ್ತು. ಒಕ್ಕ? ಎಂಕು ಎನ್ನ ಅಭಿಮಾನಿಲು ಕೊಡ್ತುನ. ಏರು? ಎನ್ನ ಅಭಿಮಾನಿಲು ಕೊಡ್ತುನ. ಅಭಿಮಾನ ಪೂರ ಕಣ್ಣು ಬಿಡೋದು ನಂದು ಮಾರ ಏರು ಸುರೂತ ಅಭಿಮಾನಿಯರು ಅಸ್ವಸ್ಥಿತಿಯ ಅಸ್ವಸ್ಥಿ. ಆ, ಅಶ್ವತಿ. ಗೊತ್ತಾಪು ಮೋನೆಗ್ಲ ಪುದರ್ಗ್ಲ ಕನೆಕ್ಷನ್. ಶೋಕುಂಡತೆ. ಆ, ಶೋಕುಂಡತೆ. ಒಕ್ಕ? ಶೋಕುಂಡು ಶೋಕುಂಡು ಬೊಕ್ಕ ಎನ್ನುರ್ದಿ ಎನ್ನ ಪಿರೌಡು ಎಜ್ಜನ ಗೊತ್ತುಂಡಿ. ಎಂಜಿನೆಕ್? ಯಪ್ಪ ಫಾಲೋವರ್ಸ್. ಇರೇನು ಫೋಲ ಮಲ್ತೊಂದುಲ್ಲೇರು? ಆ ಎನ್ನ ಫಾಲೋ ಮಲ್ತುಲ್ಲೇರು. ಇರೇ ಕಂಪ್ಲೇಂಟ್ ಕೊಡ್ರಿ ಅಪ್ಪ ಫೋಲ ಮಲ್ತೊಂದುಲ್ಲೇರು. ಫಾಲೋ ಮಲ್ತಲೆ ಕಂಪ್ಲೇಂಟ್ ಕೊರ್ರ ಮರಲ. ಆ. ಫಾಲೋವರ್ಸ್ ಪಂಡ ಅವು ಅತ್ತು. ಬೊಕ್ಕ? ಎನ್ನ ಇನ್ಸ್ಟಾಗ್ರಾಮ್ ಉಡ್ತುಲಿ ಏತ್ ಜನ ಫಾಲೋವರ್ಸ್ ಇನ್ನದೆ ಅವು ಅವು ಏತ್ ಗ್ರಾಮ್ ಪಂಡ ಇಂಚಿನ ಮಮ್ಮಿ ಅವ್ರಿಗೆ ಗೊತ್ತಾಪುಜಿ ಅವು ಇನ್ಸ್ಟಾಗ್ರಾಮ್ ಪಂಡ ಅವ್ರ ಲೈಕ್ ಮಾತ ಕೊರ್ರೆ ಆಪುಂಡು ಫೋಟೋ ಪಾಡ್ರೆ ಆಪುಂಡು ಎಂಚ ಫೋಟೋ ಪಾಡ್ರೆ ಆಪುಂಡು ಒಂದು ಹಾ ತೀರಿ ಬೊಕ್ಕ ತೀರಿ ಬೊಕ್ಕ ಅತ್ತು ಬೊಕ ಫೋಟೋ ಮಾತ ಪಾಡ್ರೆ ಆಪುಂಡು ಅವು ಲೈಕ್ ಕೊರ್ರೆ ಆಪುಂಡು ಬೊಕ ಆ ಪೊಂಜೋನ ಪಿರೋಡ್ 30,000 ಜನ ಉಳ್ಳೀರು ತೂಪುಲೆ ಕತ್ತಿಯ ಪೊಂಜೋ ಪೊಂಜಿ ಖರಾಬ್ ಆಂಡಲ 30,000 ಜನ ಅರೇನ ಅಭಿಮಾನಿಲ ಅಭಿಮಾನಿಲು ಓಲ್ತಾ ಕೊಲ್ತೆ ಪೂರ ಪೂರ ವೆಸ್ಟ್ ಇಂಡೀಸ್ ಮಮ್ಮಿ ಓಯ್ ಹೌದಾನೆ ಪೂರ ಇರ್ನ ವೆಸ್ಟ್ ಇಂಡೀಸ್ ದಾಕುಲು ಪೂರ ವೆಸ್ಟ್ ಇಂಡೀಸ್ ತಗುಲ್ದ ಎನ್ನ ಆ. ಅಕಲ್ಲ ಕಲ್ಲರ್ಕಲ ಎನ್ನ ಕಲ್ಲರ್ಕಲ ಮ್ಯಾಚ್ ಆವಡ್ತು ಏಯ್ ಅಂದ್ಯಾ ಅಕುಲ್ಲ ಕಪ್ಪು ಮೂಕುಲ್ಲ ಕಪ್ಪು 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 ಅಂಚ ದಾದ ಬಲ್ಪರಿ ಆ. ದಾದ ಬಲ್ಪರಿ ಒಂದು ಲಿಲ್ಲಿಬಾಯಿ ಲಿಲ್ಲಿಬಾಯಿ. ಉನ್ನತ ಯಾವ ವೆಸ್ಟ್ ಇಂಡೀಸ್ ಪೊಲಾಡ್ ಉಲ್ಲೇತ ಅಂದು ಜಸ್ಟ್ ಯಾರೊಂಜಿ ಕಾಲ್ ಕೊರ್ನ ಯಾವ ಕಾಲ್ ಕೊರ್ನ ರಪ್ಪ ಬರ್ಬಿ ಆ ಪೊಂಜೆ ಪನ್ಪುಣಿ ವೆಸ್ಟ್ ಇಂಡೀಸ್ ದ ಪೊಲಾಡ್ ರಪ್ಪ ಕಾಲ್ ಕೊರ್ನಾನ್ಗೆ ರಪ್ಪ ಅರ್ಪಿಗೆ ರಪ್ಪ ಅರ್ಪಿ. ಇಡೆ ಪತ್ತು ತುಂಡ ತುಂಡ ಅಲ್ಲಕ್ಕ ಜೂ ಉಡುಪಿ ಮೋನೆನ ಮಾರದಿ ಆವಡು ಎನ್ನ ಗುರ್ತೇಕಂಡ ಗುರ್ತೇಕಂಡ ಎನ್ನ ಈಗ ತಂದ ಜಾಯ್ಜಿ ಯಾನತ ಬರಿತ ರೋಬಟ್ ಅನ್ನ ಪೊಡಿತಿ ಲಿಲ್ಲಿ ಬಾಯಿ ರೋಬಟ್ ಎಲ್ಲ ಬಿಡಿದ್ಯಾ ರೋಬಟ್ ಅನ್ನ ಪೊಡ್ದಾರು ರೋಬಟ್ ಅನ್ನ ಪೊಡೇದಿ ಲಿಲ್ಲಿ ಬಾಯಿ ಆ. ಎನ್ನ ಬುದಾರು ಲಿಲ್ಲಿ ಬಾಯಿ ಇಲ್ಲಿ ಈರ್ನ ಬುದಾರ್ ಲಿಲ್ಲಿ ಬಾಯಿ ಲಿಲ್ಲಿ ಬಾಯಿ. ಬಕ ಅಲ್ಲ ಅಲ್ಲ ಎಲ್ಲಿಯ ಬಾಯಿ ಅಂಜ ಅಂಜ ಎಲ್ಲಿಯ ಬಾಯಿ ಆ ಎಲಿಯ ಬಾಯಿ ಸಾಲೆಡ್ ಮತ್ತ ಎಲ್ಲಿಯ ಬಾಯಿ ಲೆಪ್ಪು ಆ. ಎಂಕ್ ಬಂಗಾಪು ಆ. I can ರೆನಿಟ್ ಅಂದ ಲೆಪ್ಪು ಅಂಚೆ ಎಲ್ಲ ಫಂಕ್ಷನ್ ಉಂಡು ಇದವೇ ಯಾರು ಕೇಳೋಣ ನಿತ್ತೆ ಫಂಕ್ಷನ್ ಅಂತ ಸೇಪುದ ಮತ್ತ ಬೇಲೆ ಮಲ್ಪ ಸೇಪುದ ಬೇಲೆ ಅಲ್ಪ ಆ ಬಲ್ಲಮ್ಮ ಬಲ್ಲಮ್ಮ ಫಂಕ್ಷನ್ ಉಂಡು ಆ ಫಂಕ್ಷನ್ ಉಂಟು ಫಂಕ್ಷನ್ ಗೊತ್ತಾಂಡ ಆ ಓ ಹೂ ಫಂಕ್ಷನ್ ಎಲ್ಲ ಎಂಕ್ಲಿಲ್ಲ ರೋಸ್ ರೋಸಾ ರೋಸ್ ಪಂಡ ಗೊತ್ತಾಂಡ ರೋಸ್ ಬಣ್ಣ ಎಂಗ ಲೈಟ್ ಗುಲಾಬಿ ಅವು ನಿಕ್ಲೆಟ್ ಮಾತೆಟ್ಲ ಗುಲಾಬಿ ಅಂಚತ್ತಿ ಆಹಾ. ನಿಕ್ಲೆಟ್ ಎಂಚ ಮದ್ರೆಂಗಿ ಮತ ಉಂಡತ್ತ ಮದ್ಮೆ ತುಂಡನಿ ಆಹಾ. ಅಂಚೆನೆ ಎಂಕ್ಲೆಟ್ಲ ರೋಸ್ ಮತ ಉಂಡು ಆ ರೋಸ್ ತನಿ ಬತ್ತದ ಗುರುಕುಲ್ ಮತ ತೀರ್ಥ ಕೊರ್ಪೇರು ಇತ್ತೆ ನಿಗಲೈಟ್ ಗುರುಕುಲ್ ಮತ್ತ ತೀರ್ಥ ಕೊರ್ಪುಲ ಆ. ಎಂಗಲೈಟ್ ಗುರುಕುಲ್ ಮತ್ತ ತೀರ್ಥ ಕೊರ್ಪುಲತ್ತು ಬೊಕ? ಎಂಗಲೈಟ್ ಟೇಬಲ್ ತೀರ್ಥ ಡಾಕುಲೆ ಬರ್ಪೆ ಏ! ಐಟೊಂಜಿ ಆ, ಕೆಲವು ಜನ ಬೈಯಡೆ ಪೋಪೇರು ಬೊಕ್ಕ ಬಾಕಿದ ಊರಿನ ಮೊನದಲ್ಲಿ ಕಾಂಡೆ ಆ. ಬಂಗೋಡು ಪೋಪೇರು ಅವಳೈತೆ ಬಂಗುಡೆ ಬೈದಿನ ಅವು ತೂನಾಗಡೆ ಗೊತ್ತಾವು ಆಡು ಇತ್ತೆ ಬಂಗುಡಿ ಇಲ್ಲಡಿ ಎತ್ತಿಯರ್ನ ಆ, ಎತ್ತಿಯರ್ನ. ಆತ್ ಬೋಡೆ ನಮಕ್ ಆಯ್ತು ಸೇಪದ ಬೇಲೆ ಆ ಸೇಪ್ ಪೋಲೆ ಕುಲ್ಲೆ ಬಲ ಆರ್ ಮೇಕಪ್ ಮಲ್ಪೇರು ಕುಲ್ಲವು ಅವು ಎಂಚಿನಮ್ಮ ಸೆಲೂನು ಕರೆಕ್ಟ್ ಅವ ಮೇಕಪ್ ಏ ಅವು ಪಡವು ಆ, ಬಾ, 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 ಬಾ. ಜೋಕ್ ಹಲೋ ಎಂಚಿನ ಬ್ಯೂಟಿಷಿಯನ್ ಬೈದ್ನ ಕಣ್ಣು ಟೆಸ್ಟ್ ಬೈದ್ನೆ ಓ ಎಂಚಿನ ಅತ್ತಪ್ಪ ಜಾಗ ಸಮತಟ್ಟು ಉಂಡಂದು ಓಡತಾ ಎಂಚಿನ ಮೇಸ್ತ್ರಿ ಅತ್ತಿ ಬೇಗ ಮಲ್ಪ ಲೇಟ್ ಆಗ ಸುರುಕು ದಾದ ಮಲ್ಪುಡಿ ಗುರುಕು ಫೌಂಡೇಶನ್ ಪಾಡ್ಗ ಹಲೋ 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 ಫೌಂಡೇಶನ್ ಬುಡ್ಚಿ ಆ. ಫೌಂಡೇಶನ್ ಇಲ್ಲಲ್ ಬಾರ್ದು ಪಂಚಾಯತ್ ಆಶ್ರಯ ಜನಗೆ ಒಂದು ಒಂದು ವರ್ಷ ಕಾತೊಂದಿಲ್ಲ ಕಾಸು ಬಾಯ್ಜಿ ಫೌಂಡೇಶನ್ ಬುಡ್ಚಿ ಮಮ್ಮಿ ಫೌಂಡೇಶನ್ ಮಂಡ ಅವು ಅತ್ತಿ ಓಕೆ ಫೌಂಡೇಶನ್ ಮಂಡ ಎಂಕಲ ಮೇಕಪ್ the ಸುರು ತೋಜಿ ಕ್ರಮ ಉಂಟು. ಹಾ ಅವು ಫೌಂಡೇಶನ್ ಅವು ಬಣ್ಣ ಫೌಂಡೇಶನ್ ಆಯಕ್ಕ ಫೌಂಡೇಶನ್ ರಡ್ಡು ಸಲ ಕಲ್ಲು ಕಟ್ಟಗ ಕಲ್ಲು ಕಲ್ಲು ಕಟ್ದ ಅಕ್ಕ ಕಲ್ಲು ಕಟ್ಟಿದಕ್ಕೆ ಬಕದಾದ ನಿನ್ನ ಗೋರಿ ಕಟ್ಟಗ ಮಂಡ್ಯ ಸಮಾಜ ಮತ್ತ ದಾದಿ ಪಪ್ಪ ಮನ್ಪಂದಿ ಕುಲ್ಲಿ ಎಲ್ಲಿ ಪಪ್ಪ ಪಪ್ಪ ಅಂತ ತೆಪ್ಪಚ್ಚಿದೆ ಏ ಪಪ್ಪ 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 ಪಪ್ಪತ್ತು ಬಗ ಮಮ್ಮಿ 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 ಅರಿಶಿನ ಮತ್ತು ಚಂದನದ ಗುಣಗಳ ಸಂತೂರ್ ಇನ್ನಷ್ಟು ಅರಳಿದೆ ನನ್ನ ಮಮ್ಮಿ ಬೆಸ್ಟ್ ಬೆಸ್ಟ್ ಇದೆ ಓಯ್ ನಿಗಲ್ಲ ಯಾಡು ಮುಗ್ಗಿಂಡ ಆ ಏಡಿನ ಒಂದು ಚೂರು ಇಂಚು ಕಡೆ ಬಿಡ್ಲಿ ಒಯ್ಕ್ ಮಾಸೋಗ ಮಾಸಗತ್ತು ಬೊಕ ಮೇಕಪ್ ಹೋದೆ ಹೋದೆ ಶೋಕ ಬೊಕ ದಾಲ ದೀಲೆ ಆ ಸುರುಕು ಕಣ್ಣಿಗೆ ತೆಕ್ಕರೆ ದೀವೋಡು ಆ, ಆಯ್ತಾ ಕಣ್ಣಿಗೆ ತೆಕ್ಕರೆ ದಿಯೋಡು ಕಣ್ಣಿಗೆ ತೆಕ್ಕರೆ ಬೊಕ ಮೂಂಕುಗು ಮುಂಗು ಬರ್ತಿದ್ದಿಲ್ಲ ದಾದೆ ಓಯ್ ಅವು ಮೂಂಕು ಮಾತ ಬರ್ತಿದ್ದೀಪುನ ಹತ್ತಿದವು ಬೊಕ? ಆರೋಗ್ಯ ಗೊತ್ತಿದ್ದು ಪಾಪ ದಾದ ಒಂಜಿ ತೆರಿದು ಮಲ್ತೊಂದುಲ್ಲೇರಾರು ತೆಕ್ಕರೆ ದಾದೀಪುನ್ ಆ. ತೆಕ್ಕರೆ ದಾದೀಪುಂದೆ ಅವು ಇಂಚ ತಿನ್ನಿಯರತ್ತ ಏ, ಓಯ್ ತೆಕ್ಕರೆ ತಿನ್ನಿಯರತ್ತಿ ಬೊಕ ಅವು ಕಣ್ಣಿಗೆ ತಂಪು ಯಾನ್ ಲೈಕ್ ತಿನ್ನಿ ಒಯ್ಕ್ ಜೋಗು ತಂಪು ಬೇತದಾಲ ಬೋಡಕ್ಕೆ ಮಲ್ಪವು 5000 ಅವು ಒಂದು ಫುಲ್ ಆಫರ್ 5000 ಮಲ್ ಪೂರ ಬಕ್ಕೊಂದು ಇಂಕೊಂಚ ಐಬ್ರೋ ಶೇಪ್ ಓಡಿತ್ತೇನೆ ಮಮ್ಮಿ. ಐಬ್ರೋ ಶೇಪ್ ಓ ಐಬ್ರೋ ಶೇಪ್ ಮಲ್ಪುನ ಪೊಂಜೋಗಲ ಮಲ್ಪವನ ಪೊನ್ನಾಗಲ ಸೇಪ್ ಹೆಚ್ಚಿ ನಿಕಲಾಗ ಐಬ್ರೋ ಶೇಪಾ ಆವಡ ಬೇತದಾಲ ಬೋಡ. ಓ ಇರ್ ಮನಿ ಬಂದೆ ಗುಲ್ಲೆ ಒಂದು ಸುಂದರ ರೈ ಮಾಣಿ. ಏರು ಸುಂದರ ರೈ ಮಾಣಿ ಸುಂದರ ರೈ ಮಂದಾರ ಬಂತೊಲೆ ಎಂಚಿನದೆ ಚಂದ್ರಾಸ ಮಾಣಿ ಮತ ಸೌಂದರ್ಯ ರಾಣಿ. ಸೌಂದರ್ಯ ರಾಣಿ ಒಂದು ಅವು ಸೌಂದರ್ಯ ರಾಣಿ ರಾಣಿ ತುಲಾ ಮೋನೆ ಮಾತ್ರ ಪರತ್ ಗೋಣಿ ಒಂದು ಸೌಂದರ್ಯ ರಾಣಿಯರೇ ದಾ ಗೊತ್ತುಂಡು ಎಲ್ಲ ನಿಂಗೆ ಫೋಟೋ ಮಾತ್ರ ಸೋಕ್ ಬರೋಡು ಐಟ್ ಆಲ್ಬಮ್ ಸೋಕ್ ಬರೋಡತೆ ಐಕೆ ನಾ ಒಂದು ಲಿಪ್ಸ್ ಉಂಡತಿ ಲಿಪ್ಸ್ ಐಕೆ ಲಿಪ್ಸ್ಟಿಕ್ ಬಣ್ಣಗ ಕೆಂಪು ತೋಜೋಡು ಎನ್ನ ಬಿಂಬ ಕೆಂಪು ತೋಜೋಡು ಕೆಂಪು ತೋಜೋಡು ಕ್ಯಾಮಲ್ಪೆ ಅನ್ನಂದ ಆಲ್ಬಮ್ ಮಾತ ಬಿಂಬ ಕೆಂಪು ತೋಜೋಡು ಬೊಕ ಮದ್ರೆಂಗಿದಾನಿ ಮಾತ ಪರ್ದು ಕಣ್ಣು ಕೆಂಪು ತೋಜೋಡು ಲಿಪ್ಸ್ಟಿಕ್ ಪಾಡೊಚ್ಚಿ ಲಿಪ್ಸ್ಟಿಕ್ ಬರ್ಚಾವು ಅವು ಪಾಪ ಕೆಲವು ಯಾನು ಮದ್ಮೆದವಳು ಮಾತ ತೂಪೆವು ಬಾರಿ ಬಂಗಾರ ಪೇರ್ ಪಾಪ ಈ ಪೊಂಜನಾಗಲು ಮಾತ ಉನಿಯಾರೆ ಇಂಚ ಬಟ್ಲ ಅಂದೆ ಸತ್ಯ ಪನ್ ಪೆಂಬರೆ ಸೌಂದರ್ಯ ಮುರಣಂಜಿ ಮದ್ಮೆದ ಅಡಿಬೋತೀನಿ ನಾನು ಪಾಪ ಕಣ್ಣನಾಗ ಅರ್ಜೆಂಟ್ ಒಂದುಂಡು ಕೊಡಿದಿ ಪಾಪ ಬಟ್ಟಲ್ಲಿ ಇಂಚ ನುಪ್ಪು ಆತೊಂದಲ್ ಅಂತ ಈತು ಲಿಪ್ಸ್ಟಿಕ್ ಉಂಡು ಪಾಪ ಕಣ್ಣನಾಗ ಲೇಟ ಒಂದುಂಡು ಮಲ್ ಇಂಚ ಉಣ್ಪುಣಿ ಲಾಸ್ಟ್ ಕಣ್ಣನಾಗ ಬೇಜಾರಾದ ಆಯನೆ ತಲ್ಲಿ ನಿಜ ಬಾಯ್ ಅవ్వంట ಸೈಯಡ್ ಪಾಯಸ ಪಾಯಸ ನಿಂಚ ಆಹಾ ಓಹೋ ಆಹಾ ಅಕುಲೆಲ್ಲ ಕಾಂಡೆ ಸುರುಮಾಲ್ ಪಡವು ಪಾಯಸ ತಿನ್ನಿಯರೆ ಏನ್ ಅವು ಲಿಪ್ಸ್ಟಿಕ್ ಬಚ್ಚಾವು ಬಂಗ ಪಡವು ಅವು ಸೈಯಡ್ ಯಾನ್ ಕೇಂದ್ರ ಮರತೆ ಅಂದೆ ಆಹಾ ನೆಕ್ಕೊಂದು ಏರು ಇಂದು ಸೌಂದರ್ಯ ಬ್ಯೂಟಿ ಪಾರ್ಲರ್ ಏರು ಇರ್ನ ಕಣ್ಣನಿ ಮಲ್ತು ಕೊಡ್ತೀನಿ ಏರು ಕಣ್ಣನಿ ಕಣ್ಣನಿ ದಾದ ಫಲ್ಪರಿ ಎನ್ನ ಎನ್ನ ಕಣ್ಣನಿ ಫಸ್ಟ್ ನೈಟ್ ತಾನಿ ಪಾರ್ ಪೋಯಿನತ್ತ ಬೊಕ ಈ ನಮ್ನದ ಮೋನೆ ತುನ್ನ ಫಸ್ಟ್ ನೈಟ್ ತಾನಿ ಪಾರ್ ಅಂದುಕೊಳ್ಳು ಏ ನಾನೇ ಪಾರ್ ಪೋಯಿಂದಾನೆ ಪಾರ್ ಪೋಯಿಂದಾನೆ ಯಾರು ಫಸ್ಟ್ ನೈಟ್ ತಾನಿ ಪೇರು ಬಸಂ ಪೋಯೆ ಡಿಪ್ಪೋಗ ಅತ್ತಪ್ಪ ರೂಮುಗು ರೂಮುಗು ರೂಮ್ ರೂಮುಗು ಫೋನಗ ರೂಮುಗು ಪೇರು ಬಸಂ ಫೋನ್ದುಲ್ಲೇನೆ ರೂಮುಗು ಪೇರು ಬತ್ತೋ ಫೋನ್ದುಲ್ಲೇರು ಫೋನ್ದುಲ್ಲೇರು ಬತ್ತನತ್ತ ದಾದ ಬತ್ತೇನೆ ಹುಚ್ಚು ಹುಚ್ಚತ್ತಪ್ಪ ಯಾನು ರೂಮುಗು ಪೇರು ಬಸಂ ಫೋನಾಗ ಬೆತ್ತಡ್ದ ಪೊಂಜೊನಗಲ್ ಪೂರ ಏನಾನು ಬಿಡ್ತು ನೂಕಿ ಇರು ಯಾನ್ ರೂಮ್ the ಉಲೈ ಅಕಲು ರೂಮ್ the ಬಿದೈ ಅವಾಗ ಕಂಡನಿ ಏ ದೇವ ಅದಕ್ಕೆ ಅಲ್ಲಿ ಪೋದು ತೂಪೆ ತೂಪರ್ ಆರು ಮಂಚ ಉಂಡತ್ತ ಕಾತು ಗುಲ್ದುನ್ನು ಎಂಚ ಗೊತ್ತುಂಡ ಎಂಚ ಕಾತು ಗುಲ್ದಿರ್ ಶನಿವಾರ ದಾನಿ ಈ ಬೇಲೆದ ಸಂಬಳಕ್ಕೋಸ್ಕರ ದನಿನ ಕಾತುಗಳು ಇರ್ತಾ ಎಂಚಿನ ಸಾವು ಮಾತ ಬಲ್ಲಿಯ ಬಲ್ಲ ಆ ಬೊಕ್ಕದ ಆತು ಕೊಡ್ತಾರ ಕರೆಂಟ್ ಪೋಯಿನತ್ತ ಅವು ಬೊಕ್ಕಲ ಪೋಪುಣನತ್ತ ಕರೆಂಟ್ ಬೊಕ್ಕಲ ಪೋಪುಣನೆ ಅವು ಕರೆಂಟ್ ಪೋಲಕ ವಿಷಯ ಗೊತ್ತುಂಡ ಏರವರಿ ಬತ್ತದ ಬಾಕಿಲ್ ಬಟ್ಟಿನಿ ಬಾಕಿಲ್ ಬಟ್ಟದ ಅದ ಅರುಣ್ ತೆಪ್ಪುನು ಯಾ ಸತ್ಯ ಪಲ್ಪೆ ಒಂದು ಲಿಲ್ಲಿ ಬಾಯಿ ಸತ್ಯ ಪಲ್ಪೆ ಯಾನ್ ತತ್ತುತ್ಲಾ ದಾಲ ಫಲಯೆ ಎಲ್ಲ ಕಂಡಲಗೆ ಯಾನ್ ದಾಲ ಫಲ ತಿಪ್ಪಂದು ಯಾನ್ ಖಾಲಿ ಎಲ್ಲ ಕಂಡನ ಇತ್ತೆ ಫನ್ಯಾತಿ ಬಾಕಿಲ್ ಬೊಟ್ನಾಗ ಪೊಲೀಸ್ ರೈಡ್ ಆಂಡು ಪೊಲೀಸ್ ರೈಡ್ ಆಂಡು ಈರು ಬಲಿಪ್ಲೆ ಈರು ಬಲಿಪ್ಲೆ ಬೊಕ ಬಲಿಪಂದ ಓಡಿ ಬೈ ಬೊಕ ಆರು ಬಲ್ ಆನಿ ಬಲ್ತ್ನಾರು ಇನಿ ಮುಟಲ ಪಿರವೈತಿ ಬೊಕ ಕಣ್ಣಿತ್ತನೆ ಬರುವೇನ ಬೊಕ ಆಯ್ ಪಾಪ ಓಲಾಂಡಲ ತೆಲಿಗಂಜಿ ಉನೊಂದಿಪ್ಪಿ ಉನಾಡ್ ಇತ್ತೆ ಇರೇ ಬೇತೆ ಮತ್ ಮೇರಾಯ್ಜ ಕುಡೊಂಜಿ ಮತ್ ಮೇರಾಯ್ಜ ಮರ್ಲ ಯಾನು ಸುರುತ ಮತ್ಮೇಲೆ ಇಲ್ಲದಗ್ಲು ಪನ್ನಿಕ್ ಮಾತ್ರ ಆಯ್ನಿ ಒತ್ತೆ ಮಲ್ತ್ರಕ್ಕೆ ಮಾತ್ರ ಆಯ್ನಿ ಮದಿಮ್ಯಾರ ವಲ್ಯಪ್ಪ ನಾನೇ ಫಿಗರ್ ಆಳ ಹೆಜ್ಜ ಫಿಗರ್ ಆಳ ಅತಿ ಏಪ ಸರಿ ಇತ್ತನ್ ಹೆಚ್ಚಿನ ಆಲೆ ದಾಲ ಪಂಡಾರ ದಾಲ ಪಂಚ ಜಲ ಪನ್ನೀರ್ ರೆಡಿ ಆತೀರ್ ಬೊಕ್ಕ ಬಡ ಬಡ ಮೇಕಪ್ ನನ್ನ ಮಗಲು ಬೊಕ್ಕ ಎನ್ನ ಕಂಡಣಿ ಅಯ್ಯೋ ಲಿಲ್ಲಿ ಬಾಯಿ ಕೇಳೋದಿತ್ತ ಈರ್ಲ ಕಂಡನಿ ಎನ್ನ ಕಂಡನಿ ಅತ್ತು ಬಡೇದಿ ಕಂಡನಿ ಆನದ ಮಮ್ಮಿ ಈರ್ ಮಮ್ಮಿ ಬಡೇದಿ ಅವಳು ಹಾ ಕಂಡನಿ ಮೂಲು ಬಡೇದಿ ಓಲು ಅತ್ತ ಬಡೇದಿ ಮೂಲು ಕಂಡನಿ ಓಲು ನಿಗುಲು ಕರೆಕ್ಟ್ ಡಿಸೈಡ್ ಮಲ್ತದು ಎಂಕೊಂಚ ಮೆಸೇಜ್ ಮಲ್ತು ಮಲ್ಲೆ ಅವ ಅನಂತ ತಾತ ಅವಲು ಮೂಲು ಅವಲು ಮೂಲು ಒಂದು ಓಕೆ ಯಾನದ ಬೇಗ ಎಂಗಲ ವಹಿವಾಟು ಮಾತ ಬುರ್ದು ಬಾಯ್ದಿನಿ ಬೇಗ ರೆಡಿ ಮಾಡ್ಬಿಡು ಬೇಗ ಅತ್ತೆ ಇದೆ ನಿಗಲ ವಹಿವಾಟು ತಾತ ಆ ವಹಿವಾಟು ಮನ್ನಾಗ ನೆನಪಾನ್ ಎನ್ನ ಕಂಡನಿ ಇಲ್ಲಡೆ ಕೃಷಿಕೆ ಇರ್ಲ ಕಂಡನಿ ಇಲ್ಲಡೆ ಕೃಷಿಕೆ ಬೊಕ ಪೇಂಟೆಡ್ ಪೇಂಟೆಡ್ ರಸಿಕೆ ಇಲ್ಲಲ್ಲ ಕೃಷಿಕೆ ಪೇಂಟೆಡ್ ಕೃಷಿಕೆ ಬೊಕ ಎಂಕ್ಲೆಗೊಂತೆ ತೋಟ ಮತ್ತ ಉಂಡು ಕೃಷಿ ಮತ್ತ ತೋಟ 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 ಕಂಗು ತೆಂಗು ಬಾರೆ ಕಂಗು ತೆಂಗು ಬಾರೆ ಬೊಕ ತೆಂಗು ಬಂಗು ಬಾರೆ ಅಪುರ ಒಂಜತಿ ಎಂಗ್ಲೆ ಏತ್ಲ ಜಾಗುಂಡು ಓಲ್ಲ ಇಂಜನ್ ಲಾಡ್ಪು ಇರದೈ ಬೊಕ ಎಂಕ್ಲಂತೆ ಬಚ್ಚಿರದುಂಡು ಮನೋಲಿಂಡು ಬೊಕ ಒಂತೆ ಎಡ್ಡೆ ಮುಂಚಿದ ಮತ ಉಂಡು ಬೊಕ ಎಂಕ್ಲ ಫೇಮಸ್ ಒಂತೆ ಮಲ್ಲಿಗೆ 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 ಫೇಮಸ್ ಎಂಕಲ ಡೇ ಓಯ್ ಅವು ಮುರಾಣಿ ಮಲ್ಲಿಗೆ ಫೇಮಸ್ ಆಣದ ಅವು ನಿಕಲ್ಲ ಅವತಿ ಎಂಗ್ಲ ತೋಟದ ನಿಗಲ ತೋಟದ ತೋಟದ ಮಲ್ಲಿಗೆ ಎಂಗ್ಲ ತೋಟದ ಮಲ್ಲಿಗೆ ಒಂದು ಮಲ್ಲಿಗೆ ಚೆಂಡಿಗೆಂಚ ಚೆಂಡಿಗೆ ಮೋಣಿ ಹತ್ತೂರ್ದೊಂಜಿ ಚೆಂಡು ಬಾಲೆ ಕಣದಿತ್ತೆ ಆ ರಡೇ ದಿನಟು ಪುಡ ತಾಳ್ ಮಲ್ತಿ ಚೆಂಡು ಚೆಂಡು ಗೊಬ್ಬುಣದ ಅವು ಚೆಂಡು ಅತ್ತಿ ಅಟ್ಟಿಗೆಂಚ ಆ ಮಲ್ಲಿಗೆದ ಮಲ್ಲಿಗೆದ ಅಟ್ಟಿಗೆ 450 ಮಲ್ಲಿಗೆದ ಅಟ್ಟಿಗೆ 450 ಚಟ್ಟಿಗೆ ಚಟ್ಟಿಗೆ 750 ಏ ಎಂಜ ಎಂಕಲ ಸೆಂಟ್ರಿಂಗ್ ಬೇಲೆನಿ ಎಂಕಲ ಮಲ್ಲಿಗೆ ಬೇರ ಗೊತ್ತಾನದೆ ನನ್ನ ಮಗಲಿ ಎಲ್ಲ ರೋಸು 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 ಆ ರೆನಿಟಾ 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 ಎಲ್ಲ ನಿಕ್ ಮದಿಮೆ ಇನಿ ಬೈಯಾಡ್ರಿ ರೋಸು ಮದ್ಮೆ ತುಂಬ ಲವ್ ಉತ್ತನ ಸ್ಮೆಲ್ಲ ಬಾತಿರ್ಲಿ ಮದ್ಮೆದು ಮೊಂಜಿ ಲವ್ ಇತ್ತಂಡಿ ರೆನಿಟಾ ಇದಾಯ್ ಫೋಡಿಂದಾಯ್ ನೀನು ಅಮ್ಮ ಉಳ್ಳಿருந்து ಫೋಡಿನ ಫೋಡರ ಬಲ್ಲಿ ಆ ವಿಷಯ ಪೂರ ನಿಕ್ ಮದ್ಮೆ ತುಂಬ ಲವ್ ಉತ್ತನತ ಎಂಕ್ ಮದ್ಮೆ ತುಂಬ ಒಂಜಿ ಬಾಲೆನೆ ಇತ್ತಲಿಗೆ ದಾದೆ ದಾದೆ ಅವು ಪಲ್ದಿನ ಬಾಲೆನೆ ಅಂತ ಹಾಕೊಂತ ಮೇಕಪ್ ಮಲ್ಪಲೆ ಮೇಕಪ್ ಇತ್ತೆ ಮೇಕಪ್ ಮಲ್ಪಲಿಗೆ ಏರ್ನ ತೂರ ಬಲ್ಲಿ ಲೇಟ್ ಅಡಿಗೆ ತಿರುಗಿದುಕೊಳ್ಳ ಅಮ್ಮ ಲೇಟ್ ಲೇಟ್ ಮೇಕಪ್ ಎಂಚಿನ ಪಂಪೆಲ್ದ ಬ್ರಿಡ್ಜ್ದ ಬೇಲೆ ಅಪ್ಪನ ಮಾರೆ ಓ ಎಂಚಿನ ಓಯ್ ಅದ ಬಿಡ ಬದಲಿ ದೇವ ಒಂದು ಮಾಡಿ ಪೋಡ ಅವು ಮಾಡಿಬಿಲಿ ಆಂಡ ಬೇಲೆ ಮಾಡಿಬಿಲಿ ಶೋಕಾಡಪ್ಪ ಶೋಕಾಡ ಏತು ಶೋಕದ ಮೇಕಪ್ ಅಲ್ಲೇ ಗೊತ್ತಿಲ್ಲ ತುಕ ತುಕ ಎಂಚಾತ್ ಎಂಚಾತ್ ತುಕ ಇದು ತೂಡತ್ತ ನಿಗ್ಲಿಗೆ ನಿಗ್ಲೆ ಪೂರ ತೂಡತ್ತ ತೂಲೆ ಸೌಂದರ್ಯ ರಾಣಿ ಬ್ಯೂಟಿ ಪಾರ್ಲರ್ Pas de soleil, pas de soleil, pas de soleil, pas de soleil. ಶೋಕಾಡ್ತೀಯಾ ಎಂಚಿನ ಸೋಕು ಅಲ್ಡಕೇನ್ ಎಂಚಾಂತೆ ಶೋಕಾಡ್ತೀಯಾ ಎಂಚಾಂತೆ ಶೋಕಪ್ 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 ಎಂಚಾಂತೆ ಅಮ್ಮ ಬಂಡೀರ್ ಪೋಪು ಪಪ್ಪ ಬಂಡೀರ್ ಪೋಪು ಯಾನು ಬಂಡೆ ಯಾನು ಬಂಡೆ ಪಾರ್ಲರ್ ಪೋಪುಜಿ ಅಮ್ಮ ಬಂಡೀರ್ ಪೋಪು ಪಪ್ಪ ಬಂಡೀರ್ ಪೋಪ ಸತ್ಯ ಪನ್ಪೆ ಎನ್ನ ಮಗಲ ಮೋನೆ ತುಯರಾ ಪೂಜಿ ಮಂಡೆ ಸಮೊಂಡೇರಿ ಒಂಜಿ ಒಟ್ಟಾರೆ ಬ್ಯೂಟಿ ಪಾರ್ಲರ್ ಒಟ್ರಾಸಿ ಕಲ್ತು ಒಟ್ರಾಸಿ ಇದು ಮಲ್ಪುಂಡೇರಿ ಯಾನೊಂಜಿ ಪಾಪ ಎನ್ನ ಮಗಲು ಪಾಪ ದಾದನ ಒಂಜಿ ಆಸೆ ಮಲ್ತಾಳೆ ಒಂಜಿ ಶೋಕ್ ತೋಜೋಡು ಅಲ್ಬಾಬುಡು ಮತ್ತೆ ಎಡ್ಡೆ ಬಾಡುಂದು ಬ್ಯೂಟಿ ಪಾರ್ಲರ್ ಲೆತ್ತೋ ಮತ್ತೆ ಎಂಕ್ಲು ಇಚ್ಛೆ ಮಲ್ಪುಂಡೆ ಆ ಒಟ್ರಾಸಿ ಅರ್ಧ ಮತ್ತೆ ಮತ್ತೆ ಕಲ್ತದ್ದು ಪಾಪ ಬ್ಯೂಟಿ ಪಾರ್ಲರ್ ಕಲ್ಪೆರ ಅಕ್ಲನ ಒಂಜಿ ಕೋರ್ಸ್ ಮತ್ತೆ ಉಂಡು ಅಕ್ಲೊಂಜಿ ಪಾಪ ಒಂಜಿ ದಾದನ ಒಂಜಿ ಕೋರ್ಸ್ ಮತ್ತೆ ಮಲ್ತದ್ದು ಲಿಫ್ಟ್ ಅವು ಮತ್ತೆ ಪಾರ್ದು ಬಾರಿ ಶೋಕ್ ಮಲ್ಪೇರು ಪಾಪ ಮದ್ಮೆದ ಪಾಪ ಪಾಪ ಒಂಜಿ 4 ಗಂಟೆ ಲಕ್ಕದ ಬಾತ್ ಒಂಜಿ ಮದ್ಮಲು ಮದ್ಮೆದಾನಿ ಅತನ ಒಂಜಿ ಸೆಲೆಬ್ರೇಸಿ ಒಂಜಿ ಸೆಲೆಬ್ರಿಟಿ ಕಾರ್ಯಕ್ರಮದ ಒಂಜಿ ಬಾರಿ ಶೋಕ್ ತೋಜೋಡು ನನ್ನ ಕಾರಣ ಈ ಬ್ಯೂಟಿ ಪಾರ್ಲರ್ ದಕ್ಕು ಒಂಜಿ ಒಟ್ಟಾರೆ ಕಲ್ತು ಮಲ್ಪಲತ್ತಿ ಒಂಜಿ ಕಲ್ತದ ಮಲ್ಪಲೆ ಬ್ಯೂಟಿ ಪಾರ್ಲರ್ ಮಾರ್ಲೆಲ್ಲ ಒಂದು ಎಂಚಿನ ಎನ್ನ ಮಗಲು ಅಲ್ಲೇನು ದುಂಬೇ ತುಯರಾಪುಜಿ ಇದ್ದ ಐದು ದುಂಬು ತುಯರಾಪು ಒಂಜಿ ಕಲ್ತು ಮಲ್ಪಡಿ ಒಯ್ಯೇ ಒಂಜಿ ಕ್ಷೇತ್ರಕ್ಕೆ ಬೋಡು ನನ್ನ ಇನ್ನು ಕಲ್ತು ಮಲ್ಪಡು ಒಳ್ಳೆ ಅರ್ಧಂಬರ್ಧ ಕಲ್ತು ಮಲ್ಪುನತ್ತು ಆಡಿ ನನ್ನ ಮೀನಿ ಕಲ್ಪಂದೆ ಮೀನಿ ಏರಗಲ್ಲ ಮೇಕಪ್ ಅಂದ್ರೆ ದರ್ತುವಾಡು ಅಂಗಡಿ ಆಡಿ ಏನ ತಪ್ಪಾಡಿ ನನ್ನ ಯಾನು ಬ್ಯೂಟಿ ಪಾರ್ಲರ್ದ ಕೋರ್ಸ್ಗೆ ಬೋದು ಕರೆಕ್ಟ್ ಕಲ್ತದೆ ಕಲ್ತದು ಸುರೂಕು ಈರ್ನ ಇಲ್ಲ ವರ್ಪು ನಾನು ಎನ್ನ ಇಲ್ಲ ಅದೇ ಸುರೂಕು ಈರ್ನ ಇಲ್ಲ ವರ್ಪು ಅದೇ ಈರ್ನ ಆ ಕೂಜಲ್ ಸ್ಟ್ರೈಟಿಂಗ್ ಮಲ್ಪರ ಈರು ಪನ್ಪುನಿ ಇರು ಎಡ್ಡೆ ಬರ ಕೋರ್ಸ್ ಬರ ಬೋದು ಕಲ್ತದು ಎನ್ನ ಎಲ್ಲಗೆ ಬತ್ತದು ಎನ್ನ ಕೂಜಾಲು ಸ್ಟ್ರೈಟಿಂಗ್ ಮಲ್ಪಬಾರದು ಇರೇ ಮರ್ಲಿ ಇಲ್ಲ ಬತ್ತು ಸ್ಟ್ರೈಟಿಂಗ್ ಮಲ್ಪಡು ನಿಜ್ಜಿ ಇಂದೆ ಮೂಲೆ ಮಲ್ತು ನಾನು ಏ ಯಪ್ಪ ರಾಮ ಉಂದಿತ ಅಮ್ಮತ್ತ ಅಮ್ಮತ್ತ ಬೊಕ್ಕ ಪಪ್ಪ ಬಲೆ ಪಾ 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 ಬಲೆ ತಲಿಪಾಲೆ ಬಲೆ ತಲಿಪಾಲೆ. ಕಲಾಶ್ರೀ ಕುಡ್ಲ ಮೂಜಿ ಜನಲ ಬ್ಯೂಟಿಷಿಯನ್ಸಾ ನೆಟ್ ಏರ್ ಬ್ಯೂಟಿಷಿಯನ್ ಈರತ್ ಯಾನ್ ಯಾನ್ ಎಂಕಲ ಮಸ್ತ್ ಆಸೆ ಇತ್ತುಂಡು ಒಂಜಿ ಮೇಕಪ್ ಆರ್ಟಿಸ್ಟ್ ಆವಡು ಇರ್ನ ಕ್ಲಾಸ್ ಬತ್ತದ ಕಲ್ಪೊಡು ಪಂದ್ ಮಸ್ತ್ ಆಸೆ ಇತ್ತುಂಡು ಇಂಕ್ ಕ್ಲಾಸ್ ಕಲ್ಪರ ಸುಣ್ಣ ಬಣ್ಣ ಮಾಡ್ರ ಮಾತ್ರ ಗೊತ್ತು. ಅಂಚ ಮೆರೆನ್ ತೂದು ಎಂಕ್ ಅವು ಆಸೆನೆ ಪೋಂಡು. ಅಲ್ಲ what ever ಒಂಜಿ ಪೊರ್ಲುದ ಕಾನ್ಸೆಪ್ಟ್ ಪ್ರೆಸೆಂಟ್ ಮಲ್ತಾರು ಸುರುಕಾದ ನಿಕಲ ಪೊಲಬು ಪನ್ಲೆ. ಸಂದೀಪ್ ಶೆಟ್ಟಿ ರಾಯ್, ಮನೀಶ್ ಸಿದ್ದಗಟ್ಟೆ, ಸುರೇಶ್ ಶೆಟ್ಟಿ ಪರಪ್ಪು, ಸುಧಾಕರ್ ಬೆದ್ರ. ಓಕೆ ಜಡ್ಜಸ್ ಕೇನ್ಗ ನಿಕಲ ಈ ಪರ್ಫಾರ್ಮೆನ್ಸ್ ಎಂಚ ಆತನ್ ಪಂದ್ ಸುರುಕಾದ್ ಶಿವಣ್ಣೆ. ಮನೀಶ್ನ ಮೋನೆ ಮಾತ್ರ ಬಾರಿ ಬೊರ್ಲಾಂಡ ಇನಿದಾನೆ ಮೂರು ಜನ ಎಲ್ಲ ಪೊಣ್ಣುಲ ಡ್ರೆಸ್ ಬತ್ತಿದಿ. ಲಾಸ್ಟ್ ಏಪಲ್ಲ ಒಂಜಿ ಪೊಣ್ಣು ಪುನಃ ತೂತೆ ಆಯ್ತು ಬೇತೆ ಬೇತೆ ಕಾನ್ಸೆಪ್ಟ್ ಮೂಜಿ ಮೂಜಿ ಪೊಡ್ಲೆ ಈ ಸರ್ತಿ ಫಸ್ಟ್ ಟೈಮ್ ತೂಪಿದ್ದೆ. ಮೂಜತ್ತು ರಡ್ಡರೆ. ಎಡ್ಡೆ ಆತನ್ Sandeep. Thank you, thank you. All the best. ಸೊಲ್ಮೆಲು ಶಿವಣ್ಣ. ವಿಜಯಣ್ಣ ಇರಿಗೆ ಎಂಚಾಂಡಿ ಬ್ಯೂಟಿ ಪಾರ್ಲರ್ ದ ಪೊಣ್ಣುಲ್ನ ಕಲ್ಲ ಮೂರು ಜನ ಫಿಗರ್ ಸೇರ್ತೀರ್ನ ಒಂಜಿ ಫಿಗರ್ ಸಾಧಾರಣ act Sandeep, okay act. Concept ಒಂಜಿ ಬೇತೆ ಮಾತ್ರ okay act. I would say I wish you all the best. Thank you. Thank you ವಿಜಯಣ್ಣ. ಸುರೇಶ್ ಅಣ್ಣ ಇರೆಗೆ ಎಂಚಾಂಡ್ ಮೊಕಲ್ನ. Dialogue delivery was very good. Thank you. ಬಾರಿ ಲ್ಯಾಕ್ ಮಂದರ್ ಸ್ವಲ್ಪ ಒಂಜಿ ಅಬ್ಸ್ಟ್ರಕ್ಷನ್ ಇತ್ತು ಅಲ್ಲ ಬಾರಿ ಸಾಧನೆ ಮಂದರ್ ಪ್ರಯತ್ನ ಒಂದು ಬೋರ್ಡು ಲಾಯ್ಕ್ ಆತನ ಮನೀಶ್. Thanks. ಮಾತೇನಲ್ಲ ಒಂದು ಲಾಯ್ಕ್ ಆತಂದು ಅವೇ ಒಂದು ಬಂದಾಗ ಡೇ ಬೈ ಡೇ ಇಂಪ್ರೂವ್ ಆಪಿ ನಂಗೆ ವರಾನೇ ಪೂರ ಬರ್ಪುಜಿ ಡೇ ಬೈ ಡೇ ನಿಗಲ್ನ ಒಂದಿಟ್ಟು ಸಾಧನೆ ಮಲ್ತು ಮಲ್ತದ್ದು ಪನ್ಪಿರುತ್ತೆ. ಅವು ಸಂಗೀತ ಪನ್ನಾಗ ಸಾಧನೆಗೆ, ಕಲೆ ಪನ್ನಾಗ ಸಾಧನೆ, ಝೀರೋ ಹೊಡ್ದು ನಮ್ಮ ಹೀರೋ ಆಪಿನ್ ಒಂದು ಪ್ರಕ್ರಿಯೆ. ಇತ್ತೆ ಮೆರುವಿನ ಅಂಚನೆ ಒಂದು 10 ವರ್ಷ ಪಿರೊಂಜಿ ಹತ್ತಿರ ಇನಿ ಇಡೀ ಸಮಾಜ ಗುರುತಿಸೋ ಲೆಕ್ಕ ಆರು ಬುಲೆದಿರು ಅಂಚೆ ನಿಗುಲ್ಲ ಆ ಮಟ್ಟ ಬುಲೆವಡು ಎಡ್ಡೆ ಕಾನ್ಸೆಪ್ಟ್. ಬೊಕ ಈ ಸಮಾಜ ಉಲಾಡಿತ್ತನು ಬ್ಯೂಟಿ ಪಾರ್ಲರ್ ಇನ್ನು ಅನಿವಾರ್ಯ ಆತನು ಮಾತಿಲ್ಲಲ್ಲ ಒಂಜಿ ಎಂಚಿನ ಕಿಂಗೆ ಫಂಕ್ಷನ್ ಆವಡ್ಲ ಒಂಜಿ ಬ್ಯೂಟಿ ಪಾರ್ಲರ್ ಬೋರ್ಡು ಅವೇನೇ ಒಂಜಿ ಆ ಎಳೇನು ಪರ್ಸನ್ ಮಲ್ಲ ಒಂಜಿ ಅವೇನು ಇದು ಎಕ್ಸ್ಟೆಂಡ್ ಮತ್ತು ಈ ಡೇ ಮಟ್ಟ ಕಂದರ್. All the best, God bless you. Thank you. Thank you. ಸೊಲ್ಮೆಲ್ಲು ಸುರೇಶ್ ಅಣ್ಣ. ಅಂಚನೆ ಜಡ್ಜಸ್ನಕುಲ್ಲ ಎಡ್ಡೆ ಕಮೆಂಟ್ ಕೊರಿಯರ್ ಕಾನ್ಸೆಪ್ಟ್ಲ ಎಡ್ಡೆ ಆತಂಡು. Thank you so much. ನನ್ನೆಲ್ಲ ಇಂಚನೆ ತೆಲಿಪ ಒಂದು ಪುಲೆ. Thank you. ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಏಡುಮಡು ನಮೊಲ್ಲ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ ರೋಹನ್ ಕಾರ್ಪೊರೇಷನ್ ಅಂಚತ್ರ ಬುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ನೆಕ್ ಸಂತೋಷ್ 2 ಸ್ಟಾರ್ ರೈಸ್ ಮಲ್ಲ ಬಲಲ ದಿಂಜಾದರೆ ಐತೊಟ್ಟುಗು ಪ್ರತಿ ಕೂಟದ ಕಲಿಗೆ 4 ತೊಟ್ಟೆ ಪಣ್ಣ 4 ಚೀಲ ಉರ್ಪೆಲಾರಿ ಐತ ಒಟ್ಟುಗು ಬಜಿಲ್ ಕೊರೊಂದುಲೇರಿ ಅಭಿನ ಮಲ್ಪನಚ್ಚಿದಿನ ಕಲಾವಿದರಿಗೆ ಕೊಡಲಾತ್ ಬಂಜಿ ಸಂಪು ಮಲ್ಪನಚ್ಚಿದಿನ ಕೆಲಸ ನಕುಲ್ ಮಲ್ತೊಂದುಲೇರ ಕಲಿಗೆ ಸೊಲ್ಮೇನ್ ಪನೊಂದುಲ್ಲ ಪನ್ನಗ ನಮ್ಮ ಏಪಲ ಪನ್ಪ ತುಳುನಾಡದ ಗಡಿಪುಡೆ ಒಲ್ಪ ಸುರು ಆಪುಣ ಬಂದ ರಾಮೇಶ್ವರದ್ದು ನೀಲೇಶ್ವರ ನೀಲೇಶ್ವರದ್ದು ಅಂಕೋಲ ಅಂದ ಪನ್ಪ ಐತ ಒಟ್ಟುಗು ಮೂಡಾಯಿಡು ಕಾಯರ ಘಟ್ಟದ ಪುಡೆ ಪಡ್ಡಾಯಿಡು ನುಗುರು ಪೊಯ್ಯದ ದಡೆ ಅಂದ ಪನ್ಪ ಕಾಯರಘಟ್ಟ ಬಣ್ಣ ಕೆಲವರಿಗೆ ಅರ್ಥ ಒಂದು ಪಶ್ಚಿಮ ಘಟ್ಟಗೆ ನಮ್ಮ ತುಳುಟು ಬನ್ನಗ ಕಾಯರಘಟ್ಟ ಅಂದ ಪನ್ಪ ಆ ಘಟ್ಟದ ಮಿತ್ತದ ಊರುಡ್ಲ ನಮ್ಮ ತುಳುತ ಕಾರ್ಯಕ್ರಮಗಳನ್ನು ತೂಪಿನ ಒಂಜಾತ ಜನಕುಲೆಲ್ಲರು ಕಲಾ ಪೋಷಕರು ಒಂಜಾತ ಜನಲೆರು ಇನ್ನು ಘಟ್ಟದ ಮಿತ್ತು ಮಾತ್ರ ಅತ್ತು ಇಡೀ ಲೋಕದ ಉವೇ ದೇಶ ತೋಡುಂದನಲ್ಲ ಬಲೆ ತೇಲೆ ಬಲೆ ಬಾರಿ ಮೋಕೆಡು ತೂಪಿನ ಕುಲು ಕಾತುಗುಲ್ದು ತೂಪಿನ ಒಂಜಾತ ಜನಕುಲೆಲ್ಲರು ಇನಿ ನಮ್ಮ ಮೋಕೆದ ಲೆಪ್ಪುಗು ಓಕೊನೊಂದು ಬೈದಿನ ಮಾತ್ರ ಅತ್ತು ಇಡೀ ಬಲೆ ತೇಲೆ ಪಲದ ಎಡಮನೆ ಎಸಲ್ಗ್ ಮರ್ಗಿಲ್ದ ಸಾಕಾರವನ್ನು ಕೊಡ್ತಿನ ಚಿತ್ತಿನ ಹಾಣ್ಬಾಳ್ ಚಿಕ್ಕಿ ಸಕಲೇಶ್ಪುರವ್ರದ್ದು ಈ ಒಂಜಿ ಲೇಸುಗಾತ್ರ ಬೈದರು ರವಿತೇಜ ಅರೆ ನಿಗಲ ಮಾತೆರ ಪರವಾದ ನಮ್ಮ ಟಿವಿದ ಇಡೀ ಕೂಟದ ಪರವಾದ ಕಲಾವಿದರ ಪರವಾದ ಮೋಕೆದ ಉಡಾಲ್ಡಿ ಎದುಕೊಂಡೊಂದಿಲ್ಲ ಒಂಜಿ ಚಿಕ್ಕಿ ಪನ್ಪಿನ ಒಂಜಿ ತೆನಸದ ಪಿರೌಡು ಏತ್ ಮಾತ ವಿಶೇಷಲೇನು ಕೊರ್ರೆ ಸಾಧ್ಯ ಉಂಡು ಏತತ್ ಮಾತ ಐಕ್ ಕಮ್ಮೆನ ಕೊರೆ ಸಾಧ್ಯ ಉಂಡು ಏತ್ ಮಾತ ರೀತಿ ಬಂಡ ರುಚಿ ಕೊರೆ ಸಾಧ್ಯ ಉಂಡು ಬಂದು ತೋಜಾತು ಕೊಡ್ತೇರಿ ಹಾಣ್ಬಾಳ್ ಚಿಕ್ಕಿದಕುಲು ಪುಗಾರ್ತದ ಬೇರದ ಸಾಧಕಿರಲ ಅಂದು ಈತ ಅರೆ ನಿಕಲ ಮಾತೆರ ಪರವಾದ ಮೋಕೆ ಹಿಡಿದುಕೊಂಡು ಅರೆಗೆ ಕೂಟದ ಗುರುಕಾರ್ಲ ನಂಚಿತನ ಡಾಕ್ಟರ್ ಶಿವಶರಣ ಶೆಟ್ರು ಅಂಚನೆ ಮಲ್ಲ ಸಾಕಾರ ಕೊರೊಂದು ನಂಚಿತನ ಗುರ್ಮೆ ಸುರೇಶನ ಸೇರೊಂದು ಶಾಲು ಪಾಡ್ದು ಐಟ್ಲ ಆ ಶಾಲದ ವಿಶೇಷ ಆದಂದು ಮಂಡ ಭೂತನಾಥೇಶ್ವರ ದೇವರನ ಆ ಮೂಜಿ ಬಿಂಬದ ಆ ಮೂಜಿ ಲಿಂಗದ ಅಲ್ಪ ಚಿತ್ರ ಉಂಡು ಅವಿನ ಪಾಡ್ದು ನೆಂಪುದ ಕಾಣಿಕೆ ಒಟ್ಟುಗು ರವಿತೇಜ ಮೇರೆಯನ್ನು ಎದುಕೊಂಡು ನೋಡೋ ಪಂದಿಕೆನೊಂದಲ್ಲ. ದೂರದ ಸಕಲೇಶ್ಪುರದ್ದು ಬೈದೇರಿ ಗಟ್ಟದ ಆ ಪೊರ್ಲು ಪೊಲಿಕೆದ ಊರುರ್ದು ಬೈದೇರಿ ಸಿಮತ್ತ ಊರುರ್ದು ಬೈದೇರಿ ಆ ಪೊರ್ಲುದ ರಡ್ಡೆ ಪಾತೆರು ನಮ್ಮದು ಮದಕ್ಕಿಡ ದಿಯೋಡು ಈ ಲೇಸದ ಬಗೆಟ್ಟು ಆರ್ನ ಹಾಣ್ಬಳ್ ಚಿಕ್ಕಿದ ಬಗೆಟ್ ರಡ್ಡೆ ಪಾತೆರ ಪಾತೆರೋಡು ಬಂದು ಕೇನೋದಲ್ಲ. ಮಾತೆರೆಗ್ಲೆ ಸೊಲ್ಮೇಲು ಪ್ರಪಂಚಡು ಬೆಸ್ಟ್ ಆ್ಯಕ್ಟರ್ ಏರು ಬಂಡ್ ಬಂಡ ಇನಿಕ್ಲ ಒರಿ ಹಾಸ್ಯ ನಟನೆ ಚಾರ್ಲಿ ಚಾಪ್ಲಿನ್. ಹಾಸ್ಯನು ಒವೇ ಆ್ಯಕ್ಷನ್ ಹೀರೋಲ್ ಆವಡ್ ಅಥವಾ ಒವೇ ರೀತಿದ ಫಿಕ್ಷನ್ಸ್ ಹೀರೋಲ್ ಆವಡ್ ಈತೆಟ ಒವೇ ನಟನಾ ಸಾಮ್ರಾಜ್ಯನ ಏರ್ಲ ಆಳ್ದು ಚಕ್ರವರ್ತಿ ಇಂದು ಪುದರ್ ಪಡೆದಿಜೇರು. ಹಾಸ್ಯ ನಟೆ ಚಾರ್ಲಿ ಚಾಪ್ಲಿನ್ ಏಪ ಇತ್ತಿನ ಮಂಡಲ ಚಕ್ರವರ್ತಿಯೇ ಅಭಿನಯಗು. ಸೊ ಅಂಚಿತನ ಒಂಜಿ ಹಾಸ್ಯ ಇನ್ನಿತ ದಿನ ನಮಕ್ ಜೀವನಗು ಉಲ್ಲಾಸಲ ಜೀವನದ ಪ್ರೀತಿಲ್ಲ ಏತ್ ಜಾಸ್ತಿ ಮಲ್ತೊಂದುಂಡ. ಅಂಚಿತನ ಒಂಜಿ ಕಾನ್ಸೆಪ್ಟ್ ಒಂದು ಒಂದು ಬಲೆ ತೆಲಿಪಾಲೆ ಮಲ್ತೊಂದುಲ್ಲಾರು. ಈತು ಸಮಯ ಎಂಕ್ಲೆಗ್ ಫಸ್ಟ್ ಟೈಮ್ ಎಂಕ್ಲೆ ಇಂಟ್ರೊಡ್ಯೂಸ್ ಆವೊಂದುಲ್ಲ ಬಲೆ ತೆಲಿಪಾಲೆಡೆ as a co sponsor. Thanks for opportunities. ದಯಬಂಡ ನಿಖಿಲ್ ನಿಖಿಲ್ ತೆಲಿಪಾದ ಆರೋಗ್ಯ ಕೊರ್ಪರ್, ಎಂಕ್ಲು ಎಂಕ್ಲನ ಪ್ರಾಡಕ್ಟ್ ತಿನ್ಪಾದ ಆರೋಗ್ಯ ಕೊರ್ಪ. So thanks a lot and all the best for the team. Thank you. ಸೊಲ್ಮೆಲು. ಅಂಚನೆ ಮರ್ಗಿಲ್ದ ಸಾಕರೋಡ್ ನಮ್ಮೊಟ್ಟಿಗೂ ಬೆರಿತಾಂಗು ಕೊರೊಂದುಲ್ಲೆರ್, ಪುಗ್ಗೆಲ್ಗ್ ಪುಗ್ಗೆಲು ಕೊರೊಂದುಲ್ಲೆರ್, ಕೈಕ್ ಕೈ ಗೋಡಿಯ ಒಂದುಲ್ಲೆರ್ ಭಾರ್ಗವ್ ಎಂಟರ್ಪ್ರೈಸಸ್, ಅಂಚನೆ ಕಾಮತ್ ಟಿ, ತೌಸಂಡ್ ಲೈಟ್ಸ್, ಅಂಚನೆ ಸಿಟಾಡೆಲ್ ಡೆವಲಪರ್ಸ್, ಬಿ ಎ ಪ್ಲೈವುಡ್, ಸ್ಮರಣಿಕಾ ಉಡುಪಿ ಮೊಕಲ ಮಾತ ಸಾಕಾರ ನೆನರ್ಕ ಮಲ್ತ ದಾಖಲೆಗಳ ಸೊಲ್ಮೆನ್ ಪನೊಂದು ಅಭಿನಮಲ್ದಿನ ಕಲಾವಿದರಿಗೆ, ತೀರ್ಪುಗಾರನ ತೀರ್ಪುಗಾರರಿಗೆ, ಭಿನ್ನಾದಿಗಡ ಮುರುತಾತಿನ ಚಿತ್ತಿನ ಮಾತ ಬಿನ್ನೆರೆಗ್, ಕಲಾ ಅಭಿಮಾನಿಲೆಗ್, ಕಲಾ ಪೋಷಕರಿಗೆ ಮಾತೆರೆಗ್ಲ ಒಂಜೆ ಪಾತ್ರ ಸೊಲ್ಮೆನ್ ಪನೊಂದು ಇನಿ ತೆಗ್ಗಿರ್ದಾಗಪ್ಪ ಸೊಲ್ಮೆನ್. ತಲಿಪಾಲೆ ಪಾ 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 ಬಲೆ ತಲಿಪಾಲೆ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಪಾಲೆ ಪಾ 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 ಪಾ.